ಹಾಯ್ ಮಾತೆರೆಗ್ಲ ಇನಿ ಯಾನ್ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಎನ್ನ ಪೂರ ಒಂಜಿ ರೆಸಿಪಿಲ ನಿಕಲ್ನ ಶೇರ್ ಮಲ್ಪರೆ ಉಲ್ಲೆ. ಐತ ಒಟ್ಟುಗು ಒಂಚೂರು ವ್ಲಾಗ್ಲ ಮಲ್ಪುಗ ಪಂದ್. ಬೊಕ್ಕ ಇತ್ತೆ ಒಂಚೂರು ಬರ್ಸ ಮುಗಲಾತ್ಂಡ್ ತೋಜಾವೆ ನಿಕ್ಲೆಗ್. ಇನಿ ಕಾಂಡೆ ಒಂತೆ ದೆಂಬಿತ್ತುಂಡು, ಇತ್ತೆಲೆ ಮುಗಾಲಾತ್ಂಡ್, ಮೋಡ ಪೂರ ಜಾಸ್ತಿ ಉಂಡು. ಪನಿ ಪನಿ ಬರ್ಸಲ ಬರೊಂದುಂಡು. ಮಸ್ತ್ ದಿನ ಬರ್ಸ ಬರಂದೆ. ಈ ವರ್ಷ ಬರ್ಸ ಮಸ್ತ್ ಕಮ್ಮಿ ಇತ್ತುಂಡು. ಒಂತೆ ಪನಿ ಪನಿ ಬರ್ಸಲ ಬರೊಂದುಂಡು, ಮೋಡ ಉಂಡು. ಚೂರು ಬರ್ಸ ಬರ್ಪುಂಡು ಆತೆ. ಪನಿ ಪನಿ ಬರ್ಸ ಬನ್ನಗ ಗೌರಿ ಮೇವೊಂದುಲ್ಲೊಲು ಅಲ್ಪ. ಇಜ್ಜಿಂಡ ಇನಿ ತೂರ್ತಲೆಗ್ ನಿರೆಲ್ ಕಟ್ಟುವೆ, ಇನಿ ದೆಂಬು ಇಜ್ಜತೆ ಅಂಚಾದ್ ಅವ್ಲೆ ಬುಡ್ತೇನೆ ಅಲೆನ್. ತೂಲೆ ಎಂಕಲ ಕಿದೆತ ಮಾಡ್ ರಡ್ಡ್ ನವಿಲ್ ಕುಲ್ದಿನಿ. ಕೋಡೆ ಇಶಾನ್ಲ ಬೈದೆ. ಇನಿ ನನ ಕಾಲೇಜ್ ಆಯ್ಗ್ ಸ್ಯಾಟರ್ಡೆ ಸಂಡೇ ಇತ್ತೆ ರಜೆ ಉಪ್ಪುಂಡು ರಡ್ಡ್ ದಿನ. ಆಯ್ಗ್ 12th 11th ರಜೆನೇ ಇತ್ತಿಜಿ ಸಂಡೇ ಸಮೇತ, ಅಂಚ ಇತ್ತೆ ಒಂಚೂರು ಫ್ರೀ. ಅಂಚ ಏನನ ಕಾಲೇಜ್ದ ಕೆಲಸನೇ ಆವೊಂದುಂಡು, ಓದುನ ಏನನ ಮಲ್ತೊಂದುಲ್ಲೆ. ಆಯ್ಗ್ ಡಿಸ್ಟರ್ಬ್ ಮಲ್ಪುನ ಬೊಡ್ಚಿ ಅಂದ್ ಯಾನ್ ಜಸ್ಟ್ ವೀಡಿಯೋ ನಿಕಲೆ ತೋಜಾವನತೆ. ಯಾನ್ ಇನಿ ದಾಲ್ ಮಲ್ತೊಂದುಲ್ಲೆ, ದಾಲ್ ರೈಸ್. ಐಕ್ ದಾಲ್ಗ್ ಯಾನ್ ಪದೆಂಗಿದ ಬೇಳೆಲ ಪಾಡ್ದೆ. ಪಂಡ ಚೂಲಿ ಇತ್ತಿನ ಪದೆಂಗಿ ಬೇಳೆ ಪಾಡ್ದೆ, ಅಂಚನೆ ತೊಗರಿ ಬೇಳೆಲ ಪಾಡ್ದೆ. ಪದೆಂಗಿ ಬೇಳೆಡ್ ಚೂಲಿ ಇತ್ತಿಂಡ ರುಚಿ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ಪುಲೆ ಬೋಡಾಂಡ. ಇತ್ತೆ ನೆಕ್ಕ್ ಯಾನ್ ಬೇತೆ ಪೂರ ಏನ ಇಂಗ್ರೀಡಿಯೆಂಟ್ ಪಾಡುವೆ ಪಂದ್ ಪನ್ಪೆ. ಬೊಕ ಎಂಚ ಮಲ್ಪುನು ನಿಕಲೆ ತೋಜಾವೆ ಯಾನ್ ಎಂಚ ದಾಲ್ ಮಲ್ಪುವೆ ಪಂದ್. ಇತ್ತೆ ಉಂದು ದಾಲುನು ನೀರ್ ಮೈತ್ ನನೆತ್ ಬುಡ್ತೆ ಐಕ್ ಇತ್ತೆ ಕಾಯಿ ಮುಂಚಿ ಪಾಡುವೆ. ಏತ್ ಖಾರೊಗು ಬೋಡು ಆತ್ ಕಾಯಿ ಮುಂಚಿ, ಬೊಕ್ಕ ಬೆಳ್ಳುಳ್ಳಿ, ಐಡ್ದ್ ಬೊಕ್ಕ ಶುಂಠಿ, ಬೊಕ್ಕ ನೀರುಳ್ಳಿ, ಐಡ್ ಬೊಕ್ಕ ಟೊಮೆಟೊ ಒಂಜಿ. ಈತೆನ್ ಪಾಡ್ದ್ ನೆಕ್ಕ್ ಚೂರು ಉಪ್ಪುಲ ಮಂಜೊಲ್ಲ ಪಾಡ್ವೆ ಇತ್ತೆ ಉಂತುಲೆ. ಉಪ್ಪೆನ್ ಕಲ್ಲುಪ್ಪೆ ಪಾಡಿಯೆ. ಐಡ್ ಬೊಕ್ಕ ಒಂಚೂರು ಮಂಜೊಲ್ ಪಾಡುವೆ. ಇತ್ತೆ ನೆಕ್ಕ್ ಬಾಯಿ ದೀದ್ ಒಂಜಿ 4 ಸಿಟಿ ಬೇಯ್ಪ. ದಾಲ್ ಮಸ್ತ್ ಲಾಯ್ಕ್ ಬೇಯ್ತುಂಡ ಎಡ್ಡೆ ಆಪುಂಡು. ಚ ಕುಕ್ಕರ್ಡ್ ಬೇಯ್ಪಾವೊಂದುಲ್ಲೆ. 4 ಸಿಟಿ ಬೇಯ್ಪಾದ್ ಗೆತೊನುವೆ. ಇತ್ತೆ ಬೇಯ್ಯಾಡ್ ಒರ ಕರೆಕ್ಟ್ ಬೇಯ್ತುದು ಒಂದು ಸಿಟಿ ಪೋದಾಯಿ ಬೊಕ್ಕ ದಾಲ್ಗ್ ಒಗ್ಗರಣೆ ಕೊರ್ರೆ ಉಂಡು. ಇಲ್ಲೇ ದಾಲ್ ಏತ್ ಶೋಕು ಬೇಯ್ತು ಪಂದ್. ಉಂದು ಇತ್ತೆ ಒಗ್ಗರಣೆ ಕೊರ್ರೆ ಉಂಡು. ಬೇತೆ ಒಂತೆ ಬಿಸಿಲೆಗ್ ಪಾಡುವೆ ಯಾನ್. ಮಸ್ತ್ ಶೋಕ್ ಅದು ಬೇಯ್ದುಂಡ. 4 ಸಿಟಿ ಪಾಡ್ದ್ ಗೆತೊಂದೆ. ಬೊಕ ಉಂದು ಚೂಲಿದ ಏಪಲ ಇಡೀ ಪದೆಂಗಿ ಪಾಡ್ಲ ನಿಕುಲು ಮಲ್ಪೊಲಿ, ರುಚಿ ಆಪುಂಡು. ಮಸ್ತ್ ಸಿಟಿ ಒಂಚೂರು ಜಾಸ್ತಿ ಬೋಡಾಪುಂಡು, ನನೆತ್ ಇತ್ತಡ ಕಮ್ಮಿ ಆವುಂಡು. ನೆಕ್ಕ್ ಇತ್ತೆ ಒಗ್ಗರಣೆ ಕೊರ್ಕ. ಒಗ್ಗರಣೆಗ್ ಇತ್ತೆನ್ ಎಣ್ಣೆ ದೀತೆ, ತಾರೆದ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ. ಐಕ್ ಚೂರು ಸಾಸಿಮೆ ಪಾಡುವೆ. ಸಾಸಿಮೆ ಪಟ ಪಟ ಪನಡ್ ಒಂಚೂರು ಪನೊಂದುಂಡು. ಇತ್ತೆ ತೂಲೆ ಚೂರು ಜೀರಿಗೆ ಪಾಡುವೆ. ಅಂಚನೆ ಒಂಚೂರು ಹಿಂಗು ಪಾಡೊಂದುಲ್ಲೆ. ಹಿಂಗು ನಿಕುಲು ನೀರುಡು ಕಲತ್ದ್ ಬೊಕ್ಕಲ ಪಾಡೊಲಿ. ಯಾನ್ ಇತ್ತೆ ಒಗ್ಗರಣೆ ಪಾಡುವೆ, ಅದ ಎಡ್ಡೆ ಆಪುಂಡು. ಅಂಚನೆ ಚೂರು ಬೇಸೊಪ್ಪು, ಐಡ್ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 2 ಎಸಳು ಬೆಳ್ಳುಳ್ಳಿ. ಒಂಚೂರು ಒಗ್ಗರಣೆ ಕಾಯಡ್. ಇತ್ತೆ ತೂಲೆ ಒಗ್ಗರಣೆ ಕಾಯಿಂಡು. ಪೂರ ದಾಲ್ ಪಾಡ್ದು ದೆತೊಂದು ಪೂರ ಪಾಡೊಂಡೆ. ಚೂರು ಒಗ್ಗರಣೆ ಮಿಕ್ಸ್ ಮಲ್ತುದ. ಬೊಕ್ಕ ನೀರು ಏತ್ ಬೋಡು ನಮಕ್, ಓ ಕನ್ಸಿಸ್ಟೆನ್ಸಿ ಬೋಡು, ಅಂಚ ನೀರು ಪಾಡೊಂದು ನಮ್ಮ. ಕೆಲವರಿಗೆ ದಾಲ್ ತಡ್ಕ ದಪ್ಪ ದಪ್ಪ ಬೋಡಿಪ್ಪುಂಡು, ಚೂರು ನೀರು ಉಂಡು. ಕೆಲವರಿಗೆ ಜಾಸ್ತಿ ನೀರು ಬೋಡಾಪುಂಡು. ನಾನು ಜಾಸ್ತಿ ಲತ್ತು, ಕಮ್ಮಿ ಲತ್ತು, ಆ ಅದಕ್ಕೆ ಮಲ್ತ್ ಗೆತೊನ್ವೆ, ನೀರು ಪಾಡೊನ್ವೆ. ಕುಕ್ಕರ್ಗೆ ಚೂರು ಕೊರತದ ನೀರು ಪಾಡುವೆ. ದಾಲ್ಗ್ ಏತ್ ನೀರು ಬೋಡು ಪೂರ ಪಾಡ್ದು ಗೆತೊಂಡೆ. ತುಲೆ ದಾಲ್ ಎನ್ನ ಈ ಅದಕ್ಕುಂಡು. ಚೂರು ಯಾನ್ ನೀರೇ ಮಲ್ದೆ. ದಾಯೆಗ್ ಪಂಡ ಯಾನ್ ಬಾಯ್ಲ್ಡ್ ರೈಸ್ ಅತ್ತ ಎನ್ನ, ಅಂಚಾದ್ ಐಕೊಂತೆ ಜಾಸ್ತಿ ನೀರು ದಪ್ಪ ದಪ್ಪ ಎಡ್ಡೆ ಆಪುಜಿ ಐಕ್. ನಮ್ಮ ವೈಟ್ ರೈಸ್ ಗಂಡ ದಪ್ಪ ಮಲ್ತ್ ಮಲ್ತಂಡ ಟೇಸ್ಟ್ ಆಪುಂಡು. ವೈಟ್ ರೈಸ್ ಮಲ್ತೊಂದು ಇಜ್ಜಿ ಯಾನ್. ಅಂಚಾದ್ ಉಂದೆನ್ ಒಂಚೂರು ನೀರು ಮಲ್ತೆ. ನೆಕ್ಕ್ ಒಂದು ಸರಿ ಕುದಿ ಬರಡು. ಉಪ್ಪು ಚೆಕ್ ಮಲ್ಪುಲೆ, ಬೋಡಂಡ ಪಾಡೊನ್ಲೆ. ಬೊಕ ಲಾಸ್ಟ್ಗೆ ಯಾನ್ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ದಿನೇನು ಪಾಡುವೆ ನೆಕ್ಕ್. ಕೊದಿ ಬರಡು ವರ. ಇತ್ತೆ ದಾಲ್ ಕೊದ್ದೊಂದುಂಡತೆ. ಕೊದ್ದೊಂದು ಇತ್ತಿನಕ್ಕೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆನು. ನನಲ ಒಂಚೂರು ಕೊದ್ಯಾಡು ಅಡ್ ಬೊಕ ಗ್ಯಾಸ್ ಆಫ್ ಮಲ್ಪುವೆ. ನಿಕಲೆಗ್ ಕೆಲವರಿಗೆ ಇಷ್ಟ ಇಪ್ಪುಂಡು ನೆಕ್ ಗೀ ಪಂಡ ನೆಯ್ ಪಾಡ್ನ. ಇಷ್ಟ ಇತ್ತಿನಕುಲು ಇತ್ತೆ ನೆಕ್ ಒಂಜಿ ಸ್ಪೂನ್ ದಾತ್ ನೆಯ್ಲ ಪಾಡೊಲಿ. ಯಾನ್ ನೆಯ್ ಪಾಡೊಂದಿಜ್ಜಿ. ಕೆಲವರಿಗೆ ಉಂದು ಇಪ್ಪುಂಡು, ದಾಲ್ ತಿನ್ನಗ ನೆಯ್ ಪಾಡ್ದು ಉನ್ಪಿನ ಪೂರ. ವೈಟ್ ರೈಸ್ ಮಸ್ತ್ ಶೋಕ್ ಆಪುಂಡು. ನಿಕುಲು ಟ್ರೈ ಮಲ್ಪುಲೆ ಬೋಡಂಡ. ಯಾನ್ ಇನಿ ಬಾಯ್ಲ್ಡ್ ರೈಸ್ ಪಂಡತೆ, ಅಂಚಾದ್ ಯಾನ್ ನೆಯ್ ಪಾಡೊಂದಿಜ್ಜಿ. ನೆಯ್ ಪಾಂಡ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಯಾನ್ ದುಂಬು ಪಾಡ್ದೆ ಎಂಕುಲು ವೈಟ್ ರೈಸ್ ಉನ್ನಗ. ಅಂಚಾದ್ ನಿಕಲೆಗ್ ಇಷ್ಟ ಇತ್ತುಂಡ ಪಾಡೊನೊಲಿ ನೆಯ್ಲ. ಒಂಜಿ ಸ್ಪೂನ್ ದಾತ್ ನೆಯ್ ಪಾಡ್ಲೆ, ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಅಂಚ ನಿಕಲೆ ಎನ್ನ ಉಂದು ವಿಡಿಯೋ ಇಷ್ಟ ಆಂಡ, ದಾಲ್ದ ರೆಸಿಪಿ ಇಷ್ಟ ಆಂಡ, ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.